ಕೂಡಿ ಬದುಕುಲೆ ಮಾಡಿಲ್ಲ ಲೋಕದ ಸೋಮಣ್ಣ ಸಂದತ್ತು ಇದೀತ ಇಲ್ಲಿ ಒಡಿಯೂರು ಶಿಕ್ಷಣ ಸಶಸ್ತ್ರ ನಿಮಿತ್ತವಾದ ಬಾರಲ್ಲಿ ಕೊಲ್ಲದ ಲೇಖನದಿ ಹೊಂದಿದೆ ಸಮಾಜಮುಖಿ ನಶಮ ಕಾರ್ಯಕ್ರಮ ಮಾಡೋದು ಇಂಚಿತರ ಒಂದು ಲೇಸಡು ಈ ಕೊಟ್ಟು ಇವರು ಉಚ್ಚೇದ ಸಾಂಸ್ಕೃತಿಕ ಒಡ್ಡೋಲಗಡೆ ಬಟ್ಟೆದ ಭವನ ಅಸೆಗೋಡಿ ನೇತ ಮಿಕ್ಕ ಚಾವಡಿ ಒಂಜಾತ್ ರಂಗಡು ಪಳಗಿನಂಚಿನ ಬಾಲೆ ಹಿತಾ ಆರ್ ಶೆಟ್ಟಿ ದೇಳಕಟ್ಟೆ ಶ್ರೀಮತಿ ಕಿಶೋರಿ ಆರ್ ರವೀಂದ್ರ ಶೆಟ್ಟಿ ಈ ದಂಪತಿಲಿನ ಸುಪುತ್ರಿ ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ದೇಳಕಟ್ಟೆ ಅವತ್ತಂದೆ ಎತ್ತೋ ಬೇತೆ ಬೇತೆ ದೇವಸ್ಥಾನದ ಕಾರ್ಯಕ್ರಮ ಮೇರ್ನ ಭಾಗವತದ ಪುರ್ಲದ ಅವರೋನು ತೋಜ್ಪಾದ ಇನಿ ತಾನಿ ಒಂಜಿ ಸಂಸ್ಥೆಲಿ ಸಿಡಿ ಇನಿ ಪಾಲ್ದೆ ತೊಂದುಲ್ಲೇರು ಶ್ರೀ ಹಿತಾರ್ ಶೆಟ್ಟಿ ಮೇರ್ನ ಗುರುಕುಲು ಶ್ರೀರಾಮ ಸಾಲಿಯಾನ್ ಅವೆಲೆಗನೆ ಇನಿ ತಾನಿ ಗಾನ ವೈಭವ ಯಕ್ಷ ಗಾನ ವೈಭವ ಚಿಂಡೆಡು ಕೀರ್ತನ್ ನಾಯ್ಕ್ ಮಾಡೋರು ಮದ್ದಳೆಡು ಮಯೂರ್ ನಾಯ್ಕ್ ಮಾಡೋರು ಹರ್ಷದ ನಾಯ್ಕ್ ಮಲ್ಲ ರಂಗಭೂಮಿ ಕಲಾವಿದರು ಪಕ್ಕ ಯಕ್ಷಗಾನ ಕಲಾವಿದರು ಮೇರ್ನ ರೆಡ್ಡು ಜೋಕುಲು ಇತೊರ್ತಿಗೆ ಈ ಒಂಜಿ ಯಕ್ಷಗಾನದ ಒಂಜಿ ರಂಗೋಡು ಬಾರಿ ಪುಗರ್ತೇನ ಪಡೆಯನ ಈ ಜೋಕುಲು ಮಕ್ಕಳು ಇದು ತಾನಿ ಈ ಒಂಜಿ ಯಕ್ಷಗಾನ ವೈಭವಡು ಪಾಲ್ದೆ ತೊಂದುಲ್ಲೇರು ಅವೆಲೆಕನೆ ಚೆಕ್ಕತಾಡು ಮುಖೇಶ್ ಕಿಣ್ಯ ಸಾಮಾನ್ಯವಾದ ನಮ್ಮ ಓವೆಂಜಿ ಸಭಾಲೇ ಸಾವಡು ಅಥವಾ ಇಲ್ಲದಲೇ ಸಾವಡು ಅವೇನು ಶುರು ಮನ್ಪೋಡುದಾಂಡ ಮಹಾಗಣಪತಿ ದೇವಿಯರು ವಿಘ್ನ ವಿನಾಯಕ ನಿನ್ನೊಂದು ದುಂಬರಿಯೋಡು ಮಾಡೋದು ಶಾಸ್ತ್ರವುಳ್ಳ ಹಿರಿಯಾಕಲು ಬಣ್ಣ ಪಾತಿರ ಐಟ್ಲ ಯಕ್ಷಗಾನಡು ಬಣ್ಣದಾಂಡ ಚೌಕಿದ ದೇವರೇ ಮಹಾಗಣಪತಿ ದೇವಿಯರು ಯಕ್ಷಗಾನದ ದೇವಸ್ಥಾನದ ಪ್ರಕಾರೋಡು ಬೇತೆ ಬೇತೆ ದೇವರಿತ್ತನ್ಲಂಡ ಮೇಳಗೆ ಮಹಾಗಣಪತಿ ದೇವರೇಂದೇ ಅರ್ಥ ಮಹಾಗಣಪತಿ ದೇವರೇನು ಪೂಜೆ ಮಂತೊಂದು ಅಕಲು ಯಕ್ಷಗಾನದ ದುಂಬರ್ತೊಂದು ಬೋಂದು ಪೂರು ಅಂಚ ಸುರುಕಾದ ನಮ್ಮ ಗಣಪತಿ ಸ್ತುತಿ ಭಾಗವತಿಯರು ಶ್ರೀ ಹಿತಾ ಆರ್ ಶೆಟ್ಟಿ ದೇಳಕಟ್ಟೆ ಶ್ರೀ ಗುರುಗಣಾಧಿಪತಯೇ ನಮಃ ಗಜಮುಖದವಗೆ ಗಣಪಗೆ ಜಲ್ವತಿ ಜಗವಂದಿತನಿ ಗಾರತಿ ಗಜಮುಖದವಗೆ ಗಣಪಗೆ ಮುಖದವಗೆ ಗಣಪಗೆ ಕರಗಳು
ಪಾಶಾಂಕುಶಧಾರಿಗೆ ಹರುಷದಿ ಭಕ್ತರ ಪೊರೆವಗೆ ಪುರಗಭೂಷಣನ ಸುಕುಮಾರ ಗಜ ವದನದ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದ ಬಗೆ ಗಣಪಗೆ ರಾಗ ತಾಳ ಸೇದು ಬತ್ತನಾಡ ಆಯ್ಕೆ ಸಾಹಿತ್ಯ ಬೋರ್ಡು ಮಾಡೋದು ಒಂಜಿ ಪಾತೆರುಂಡು ರಾಗಲ ರಾಗ ಭಾಗವತ ನಾಡ ತಾಳ ಹಿಮೇಳದ ಕಳೆ ಸಾಹಿತ್ಯ ನಿರೂಪಕನ ಅರ್ಥ ಮೂಲ ಸಾಹಿತ್ಯ ಬಂಡದು ಅಂಚ ಸಾಹಿತ್ಯ ಲೋಕವಾದ ನಮ್ಮ ನೀನು ನಿರೂಪಣೆ ಅಂತೊಂದಲ್ಲ ನೇಟು ಯಕ್ಷಗಾನ ಬಣ್ಣ ನಾಡ ಒಂಜಿ ಬಣ್ಣದ ಬದುಕಂದ ಅರ್ಥ ಬಣ್ಣದ ಕಲಾವಿದನ ಬದುಕು ಬಣ್ಣದ ಅದೇ ಪೊರ್ಲು ಪೊಂಡೊಂದು ಅಂಚ ಇನಿತ ಭಾಗವತೆಯರಾದ ಶ್ರೀ ಹಿತಾಹಾರ್ ಶೆಟ್ಟಿ ದೇಳಗಟ್ಟೆ ಕಿಶೋರಿ ರವೀಂದ್ರ ಶೆಟ್ಟಿ ಮಿರ್ನ ಸುಪುತ್ರಿ ಈ ಒಂಜಿ ಸಭಾ ಲೇಸತ್ತದಿಲ್ಲ ಬೇತೆ ಬೇತೆ ಏತು ದೇಳಗಟ್ಟ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನಪ್ಪು ಅಥವಾ ಬೇತೆ ಯೋಗದ ಸಂಘ ಸಂಸ್ಥೆದ ಒಂಜಿ ವ್ಯವಸ್ಥೆಡ್ ಆರು ಅರ್ನ ಭಾಗವತಿಗೆನ ನಿರೂಪಣೆ ಮಂದೇರು ಅವೆಲೆಗನ ಇನ್ನು ಚೆಂಡೆಡು ಕೀರ್ತನ್ ನಾಯ್ಕ ಮಾಡೋರು ಮದ್ದಳೆಡು ಮಯೂರ್ ನಾಯ್ಕ ಮಾಡೋರು ಹರಿಶ್ಚಂದ್ರ ನಾಯ್ಕರು ರಂಗಭೂಮಿ ಕಲಾವಿದರು ಮಾತ್ರ ಮಲ್ಲ ಯಕ್ಷಗಾನ ಕಲಾವಿದರು ಅರ್ನ ಸುಪುತ್ರಿಯರು ಚೆಕ್ಕತಾಳಡು ಮುಖೇಶ್ ಕಿನ್ಯ ಯಕ್ಷಗಾನ ಬಣ್ಣದ ಒಂಜಿ ಬಣ್ಣದ ಬದುಕು ಮಾತ್ರ ಅವು ತಾಳ ಬೊಕ್ಕ ಸ್ವರ ಮಾಧುರ್ಯ ಅಂದರ್ಥ ಅಂಡ ಐಕೆ ನಿರೂಪಣೆ ಮನ್ಬೋಡು ನಾಡ ಗೀತ ಸಾಹಿತ್ಯ ಸಂಭ್ರಮದ ಲೆಕ್ಕನೆ ಯಕ್ಷಗಾನ ಬಂಡ ಯಕ್ಷಗಾನ ವೈಭವಡು ಐಕ ನಿರೂಪಕರಾದ ಬೋಡು ಅಂಚ ನಿರೂಪಕೆಯಾದ ಯಾನು ಸುರೇಶ್ ಆಚಾರ್ಯ ಹೇಳಕಟ್ಟೆ ಗಣಪತಿ ಸ್ತುತಿಯಾದ ಈತೆ ನನ್ನ ರಡ್ನೇ ಪದ ಸಾಮಾನ್ಯವಾದ ಯಕ್ಷಗಾನ ಪೀಠಿಗೆ ಪದ ಬಂಡದು ಪೊಂಡು ಪೀಠಿಗೆ ಪದ ಬಂಡ ನಾಡ ಪಾಂಡವಾಶ್ವಮೇಧಾನ ನಾಡ ಕೇಳು ಜನಮೇಜಯನೇ ಪನೊಂದು ಪದತ ಅರ್ಥಗಾರಿಕೆ ದುಂಬರಿ ಉಂಡು ಅವೆಲೆಕ್ಕನೆ ಕುರುಕ್ಷೇತ್ರ ಪ್ರಸಂಗ ಕೌರವಗು ಕುರುಕುಲಾಧಿಪತಿ ಪನೊಂದು ಭಾಗವತೇರು ಆ ಸ್ವರನ ಸಿರುಮನ್ಪೇರು ವೇದ ಶಾಸ್ತ್ರ ಪುರಾಣದ ಕರುಡ್ಲ ಸೂತ ಪುರಾಣಿಕೆರು ನೈಮಿಷಾರ್ಯನ್ನಡು ಋಷಿ ಮುನಿಕ್ಲೆಗೆ ವೇದ ಪಾಠನು ಪುರಾಣನು ಪಂತಿರು ಬಂಡದು ಶಾಸ್ತ್ರ ಪನ್ಪಡು ಅಂಚ ಸರ್ಪಯಾಗಡು ಭಾರಿ ಭಂಗಪತ್ತಿನಂಚಿನ ಜನಮೇಜಯಗೆ ದೇ ಪ್ರಸಂಗನ ಸೂತ ಪುರಾಣಿಕೆರು ನೈಮಿಷಾರ್ಯ ನಡು ಪಂತೀರು ಬಂಡದು ಶಾಸ್ತ್ರ ಪನ್ಪಡು ಅವೆಲೆಕ್ಕನೆ ಇತ್ತೆ ಕೇಳು ಜನಮೇಜಯನಿ ಪಾಂಡವಾಶ್ವಮೇಧದ ಒಂಜಿ ಪದೊಂದು ರಾಗ ನಾಟಿ ಬೊಕ್ಕ ಕಾಂಬೋಳು ತಾಳ ಜಂಪೆ ಬೊಕ್ಕ ತ್ವರಿತ ಜಂಪೆ
ದಾಯಾದ್ಯ ಮತ್ಸರದಿ ನ್ಯಾಯ ಬೆಸಗುತ್ತಲೇ ಕುರುರಾಯ ನನ್ವಾಯ ಬಾಳಿಸಿ ಕುರುರಾಯ ನನ್ವಾಯ ಬಾಳಿಸಿ ವಾಯು ಜಾಗ್ರಜನೋ ದಾಯಾದ್ಯ ಮತ್ಸರದಿ ನ್ಯಾಯ ಬೆಸಗುತ್ತಲಿ ಕುರುರಾಯ ನನ್ವಯ ಬಳಸಿ ವಾಯು ಜಾಗ್ರಜನೋ ದೋಷ ಕಂಜುತ ಬರುಗೆ ವ್ಯಾಸದಾಖ್ಯೆಯಲಿ ದೋಷ ಕಂಜುತ ಬರುಗೆ ವ್ಯಾಸದಾಖ್ಯೆಯಲಿ ಯವನಾಶ್ವನಲ್ಲಿಂದ ಅಯವಾಕ್ಷಣಕ್ಕೆ ತರಿಸಿ ಕೇಳುತ್ತನ ಮೇತಯನೇ ದುಂಬುದ ಪದ ಶ್ರೀರಾಮನ ಪಟ್ಟಾಭಿಷೇಕ ಸಂಬಂಧಪಟ್ಟ ಲೇಖನೆ ಮರ್ಯಾದಾ ಪುರುಷೋತ್ತಮೆ ದಶರಥ ನಂದನಗೆ ಪಟ್ಟಾಭಿಷೇಕ ಮಾಡು ಮುತ್ತೈದೇರು ಮಾತೆಲ್ಲ ಸೇರೊಂದು ಇವೊಂಜಿ ಅಭಿಷೇಕ ಮನ್ಪಿನ ತಯಾರು ಮನ್ಪುನ ಪೊರ್ತುಡು ಪದ ಪನ್ನೀರ ರಾಮನಿಗೆ ಪಂಚಜಾಕ್ಷಿಯರೇರಿದು ರಾಗ ಬೃಂದಾವನ ಸಾರಂಗ ಬೊಕ್ಕ ಕಲ್ಯಾಣಿ ತಾಳ ಜಂಪೆ ಬೊಕ್ಕ ತ್ವರಿತ ಜಂಪೆ ರಾಮನಿಗೆ ಪಂಕಜಾಕ್ಷಿಯರು ಎರೆದೋ ಪನ್ನೀರ ರಾಮನಿಗೆ ಪಂಕಜಾಕ್ಷಿಯರೆರೆದು
ಚಂದನ ಗಂಧ ಕಸ್ತೂರಿ ಲೇಪನವ ಸೊಗಸಾಗಿ ರಚಿಸಿದರು ಶೃಂಗಾರದಿಂದ. ಸಿಂಹಾಸನವನೇರು ಶ್ರೀರಾಮ ಶ್ರೀರಾಮ ಸಿಂಹಾಸನವನೇರು ಶ್ರೀರಾಮನೇನೆಂದು ಬ್ರಾಹ್ಮಣರು ಪರಸಿದರು ಬಹಳ ಬಗೆಯಿಂದ. ಬ್ರಾಹ್ಮಣರು ಪರಸಿದರು ಬಹಳ ಬಗೆಯಿಂದ. ಪನ್ನೀರ ರಾಮನಿಗೆ ಪಂಕಜಾಕ್ಷಿಯರಿರಿದು ಚಿನ್ನಗಳ ತೊಡಿಸಿದರು ಚಿನ್ಮಯಾತ್ಮಕಗೆ. ಮುಂದುವರಿಯೊಂದು ಶ್ರೀದೇವಿ ಮಹಾತ್ಮೆ ಈ ಒಂಜಿ ಪ್ರಸಂಗದ ಒಂಜಿ ಪದ ಚಂಡಮುಂಡೇರು ಕದಂಬಮನಾಡು ಶ್ರೀದೇವಿನ ತೂಪೇರು ತೂಯಿನ ಪೊರ್ತುಗು ಬ್ರಹ್ಮಚಾರಿ ಆಯ್ನಂಚಿನ ಚಂಡಮುಂಡೇರಿಗೆ ಈ ಒಂಜಿ ಈತ ಪೊರ್ಲದ ಪೊಣ್ಣು ಏರು ಪನ್ಪಿನ ಒಂಜಿ ಜಿಜ್ಞಾಸೆಡ್ ಅಕ್ಲೊಲೆ ಚರ್ಚೆ ಓದುಕೊಂಡು ಆ ಪೊರ್ತುಗು ಒಲ್ಲ ಬ್ರಹ್ಮಣ ರಾಣಿಯ ಪನ್ಪಿನ ಒಂಜಿ ಅರ್ಥಪೂರ್ಣವಾದ ಪಾತ್ರನ ಪದಕ್ಕೆ ಗಾನಾದಿ ದೇವಿ ಬ್ರಹ್ಮಣ ರಾಣಿ ಪದ ರಾಗ ಹಿಂದೋಳ ತಾಳ ಏಕತಾಳವಕ್ಕ ತಿಕ್ರಿತೈ. ಗಾನಾದಿ ದೇವಿ ಬ್ರಹ್ಮನ ರಾಣಿ ಬ್ರಹ್ಮನ ರಾಣಿ ಬ್ರಹ್ಮನ ರಾಣಿ ಗಾನಾದಿ ದೇವಿ ಬ್ರಹ್ಮನ ರಾಣಿ ಅಣ್ಣ ಶಿವನೇ ಬಲ್ಲ
ದಿನ್ನತೆ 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 ತೋಂ ತನ ದಿನ್ನತೆ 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 ತತೋಂ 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 ದಿನ್ನತೆ ದಿತೋಂ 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 ದಿನ ದಿನತೆ ತತ್ತಗಿಡ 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 ದಿನ್ನತೆ ದಿತ್ತಗಿಡ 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 ದಿನ ದಿನತೆ ದಿತ್ತನ ದಿನ್ನತೆ ತೊಂದನ ದಿನ್ನತೆ ತತೆ ದಿನತೆ ತಾ ದಿನತೆ ಯಾರೋ ಯಾರೋ ಒಂಜಿ ಏರು ಪದದ ಪದ್ಯದೊಟ್ಟಿಗೆ ಬಕ್ಕ ಮಂಗಳ ಪದ ತಂಜಿ ಪೋಂದುಲ್ಲ ಏರು ಏರು ಪದ್ಯ ಒಂಜಿ ಭಾಗವತ ಹಿಡಿದು ಹೊರತು ಕಮ್ಮಿ ತಿನ್ನಿಡ್ದವರ ಏರು ಪದಟ್ಟು ರಕ್ತಬೀಜಕ್ಕೆ ಸಂಬಂಧಪಟ್ಟ ಅಸುರ ರತ್ನವೇ ಲಾಲಿಸು ಪನ್ಪಿನ ಒಂಜಿ ಪದ ಇತ್ತಂಡು ಅವೆಲಕನೆ ಭಾಮಿನೀಡು ಶುಂಭನಾಕ್ಯವ ಒಳ್ಳೆ ಇದೆ ಪನ್ಪಿನ ಸುಗ್ರೀವಾಗ ಸಂಬಂಧಪಟ್ಟ ರೆಂಡು ಭಾಮಿನಿಗೆಲ್ಲ ಕೊಂಚ ಏರು ಪದ ಇತ್ತಂಡು ಅಂಡ ಸಂಘಟಕರು ಅನಿವಾರ್ಯ ಕಾರಣವಾದ ಪೊರ್ತು ಕಡೆಸಿ ಪನ್ಪಿನಿಡ್ದವರ ಕತೆ ಇವಂಜಿ ಯಕ್ಷಗಾನ ವೈಭವ ಇತ್ನೇಟ ಬಾರಿ ಪುರ್ಲು ನಿಖಿಲ್ ಮತ ಕೇಂಡರ್ ಬಾರಿ ಪುರ್ಲು ಮಲ್ತಿನಂಚಿನ ಈ ಯಕ್ಷಗಾನ ವೈಭವಗೆ ಮಂಗಳ ಪದ ತಂಜಿ ಪೋಂದುಲ್ಲ ಮಂಗಳ ಪದ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇಧಸೇ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ सर्वमङ्गलमाङ्गल्ये शिवे सर्वार्थसाधिके
शरण्ये त्र्यंबके देवी शरण्ये त्र्यंबके देवी नारायणी नमोस्तुते सर्वमंगलमांगल्ये शिवे सर्वार्थसाधिके